ಬೋರ್ ಮಂಡೆ ಆತನತ್ತೆ ಫ್ರೆಂಡ್. ಹಾಂ, ಅವುಲ ಬೋರ್ ಮಂಡೆ ಆತನ. ಒಂದಿಲ್ಲ, ಪೂರ ಬೋರ್ ಮಂಡೆ ಆತ. ಎಂಚ ಡ್ಯಾನ್ಸ್ ಎಂಚ ಅಂತೀನಿ? ಚಿಕನ್. ನಮ್ಮೇರ್ ಬರ ಪೋಯಿ ಯಾವ ಯಾವ ಸೂಟ ಎಡ್ಡೆಜ ಎಡ್ಡೆ ಉಂಡದು ಯಾವ ಯಮ್ಮ ಯಾವ. ಹಾಯ್ ಬಟ್ಸ್ ನಮ್ಲಿ ಗೈಸ್, ಗುಡ್ ಈವ್ನಿಂಗ್. ಮಾತಿರಗ್ಲ ಇಂಥ ತಮ್ಮನೆ ಇರ್ತದ ಗೊತ್ತಾದಿಪ್ಪು. ಇನಿ ಮದಿಮೆಗ್ ಒಂಜಿ ತಿಂಗಳು ನೋಡು ದುಂಬೆ ಅಂತ ಪ್ರಿಪರೇಷನ್ ಹೆಂಗಲ್ಲ. ಸೊ ಎಂಕ್ಲೆಗಿನ ದೆತೊಂಡ್ರೆ ಅಜ್ಜಿ, ಅಮ್ಮಗ್, ಪಪ್ಪಾಗ್, ಪ್ರಜ್ಞಾಗ್. ಸೊ ದೆತೊನರೆ ಉಂಟು ಇನಿ ಡ್ರೆಸ್. ಪೋಯಿ ಸೀದಾ ಮೊರಣಿ ನಮ್ಮ ಉಡುಪಿ ಜಯಲಕ್ಷ್ಮಿ ಪೋತತೆ, ಅಡೆಗೆ ಪೋಪುನು. ಅವೇ ಇನ್ನಿತ ವೀಡಿಯೋ ತೋರ್ದು ಮಿತ್ತೆ ಸಾನ್ವಿಡ ಪನ್ಪವೆ. ಸಾನ್ವಿಯನ್ನ ಬ್ಯಾಗ್ ಪಾಡೊಂದು ತಿರ್ಗೊಂದುಲ್ಲೆರ್, ತೋಜ್ಪಾವೆ ನಿಕ್ಲೆ. ಎಂಕಲ್ನ ಸಾನ್ ಬಾಬಾ ತುಲ್ಲೆ, ಬ್ಯಾಗನ್ ಒಕ್ಕುನೆ ಟುಲ್ಲೆರ್. ದಾದೆ ಈ ನಾಡು ನೀರು ದಾದ ನಾಡುನು? ಗೈಸ್, ಇನಿ ಇನಿ ಅತ್ತು ಕೋಡೆ ಮನಾರ ಮಲ್ತದೇರು. ತುಲೆ, ರಡ್ಡ್ ಡಬ್ಬೆ ಉಂಡು. ಮನಾರ ಮಿಕ್ಸ್ ಮಂತೊಂದುಲ್ಲೆರ್. ಆಲ್ರೆಡಿ ಪ್ಯಾಕ್ ಆತನ, ತೋಜಲ್ಲಿ ಪ್ರಿಯ ಮಾಡಿ. ಅವು ಪ್ಯಾಕ್ ಆತಿನ ಡಬ್ಬೆ. ಸೊ ಒಂದು 500 ಗ್ರಾಮ್ ಸ್ಟಾರ್ಟ್ ಮನಾರ 599 ನೆಕ್. ಸೊ ರಡ್ಡ್ ಕೆ ಜಿ ಮುಟ್ಟ ಉಂಡು. ಬೋರ್ಡ ನಿಕ್ಲೆಗ್ ಆರ್ಡರ್ ಮನ್ಪೊಲಿ. ಒಂದು ಪೆದ್ಮೆದಿ ತಿನ್ಪುನ ಮಲ್ಲ ಮರ್ದ್. ಸೊ ನೆತ್ತ ಬೆನಿಫಿಟ್ಸ್ ದಾದ ಪಂಡ, ನಿಕ್ಲೆಗ್ ಬ್ಯಾಕ್ ಪೈನ್ ಇತ್ತಂಡ ಅವು ಕ್ಯೂರ್ ಆಪುಂಡು. ಅಂಚೆನೆ ಬ್ರೆಸ್ಟ್ ಮಿಲ್ಕ್ ಕಮ್ಮಿ ಇತ್ತಂಡ ಉಂದೆನ್ ತಿನಿ ಪೆಟ್ಟಗ ನಿಕ್ಲೆಗ್ ಜಾಸ್ತಿ ಆಪುಂಡು. ಒಂದು ಆ್ಯಕ್ಚುಲಿ ನಿಕ್ಲೆಗ್ ಗೊತ್ತಿಪ್ಪು, ನಿಕಲ್ನ ಹಿರಿಯರ್ ನಕುಲು ಪಂದುಪ್ಪೇರು, ಉಂದೆನ್ ಒಂಜಿ ತಿಂಗೊಲು ಆಂಡಲ ನಿಕುಲು ತಿನ್ನೋಡು, 1.5 ಕೆ ಜಿ ಮುಟ್ಟ ತಿನ್ಪೇರು ಅತ್ತೆ ಪ್ರಿಯ ಮೇಡಮ್. ಹ್ಞೂ, ಯಾರು ಕೈ ಕಟ್ಟೋದಂತದೇರು. 1.5 K G actually minimum ತಿನ್ಪಿನಿ ಪೆದ್ಮೇದಿ 1.5 K G ತಿನ್ಪೇರು. ಬಟ್ ನಿಕ್ಲೆಗ್ ಟೇಸ್ಟ್ ಮನ್ಪರಿತ್ತು ನಾನು ಸುರುಕು 500 ಗ್ರಾಮ್ ದೆತ್ತೊಂದು ಬೊಕ್ಕ ಬೊಡ್ಡ ತಿನ್ನೋಲಿ ಅಂಚ. ಬೊಕ್ಕ ನಮ್ಮಡ ಮೂಲಿತೆ ಫಿಶ್ ಕರಿ ಪೂರ ರೆಡಿ ಆತಂತೊಲಿ. ಫಿಶ್ ಕರಿ ಮಸಾಲ, ಅಂಚನೆ ಜೋಕುಲ್ನ ಇನ್ಸ್ಟೆಂಟ್ ಒಂದು ಮಲ್ಟಿಗ್ರೇನ್, ಮಲ್ಟಿಗ್ರೇನ್ಸ್ ಇರ್ಲಾಕ, ಅಂಚನೆ ಇನ್ಸ್ಟೆಂಟ್ಸ್ ಇರ್ಲಾಕ ಉಂಡು. ಅವಿನ ರೆಡಿ ಆವೊಂದುಂಡು. ಚಿಕನ್ ಸುಕ್ಕ ರೊಂಡು, ನ್ಯೂಟ್ರಿಮಿಕ್ಸ್, ಮಲ್ಟಿಗ್ರೇನ್ಸ್ ಇರ್ಲಾಕ್, ರಾಗಿ ಸರಿ ಪೂರ ಅವ್ಲು ಉಂಡು ಅತ್ತೆ ಸ್ಟೋರ್ ರೂಮ್ ಉಂಡು. ಅಂಚನೆ ಇತ್ತೆ ಮಂಜೋಲ್ ಪೊಡಿ ಆಯಿನ್ ಮಾತ್ರ. ಸೊ ಉಲಾಯಿಡ್ಲುಂಡು ಫ್ರೆಶ್ ಮಂಜೋಲ್. ನಿಕ್ಲೆ ಪ್ಯೂರ್ ಬೋಡ್ಡ ಆರ್ಡ್ರ್ ಮನ್ಪೊಲಿ. ಕಜಿಪುಗು, ಮೋನೆಗ್, ಒಯ್ಕ್ ಬೊಡ್ಡ ಪಾಡೊಲಿ. ಏರು ವಿಡಿಯೋ ತೋಜಾವಚ್ ಬನ್ನೆ ಪನ್ಪೇರು, ಅಕ್ಲೇನ್ ಜಾಸ್ತಿ ತೋಜಾವನ್ ಯಾನ್. ತುಲೆ, ಎಂಗಲ ಆಸೆ ಮೇಡಮ್ ಬತ್ತೆ. ರಡ್ಡ್ ಜನ ಒಂಜೇ ಲೆಕ್ಕ ತೋಜಿಜೆರ, ಕಮೆಂಟ್ ಬಾಕ್ಸ್ ಪಾಡ್ಲಿ. ರಡ್ಡ್ ಜನ ಇತ್ತೆ ಎಂಕ್ಲೆಗೆ ಕನ್ಫ್ಯೂಷನ್ ಆಪುಂಡು, ಆಶಾ ಮೇಡಮ, ಪ್ರಿಯಾ ಮೇಡಮ ಅಂತ. ತೂಕರೆ ಬತ್ತೇರ್. ಲಾಡ್ ಮನ್ಪರೆಂಡು ಅದೇ ಬಜಿಲ್ದ ಲಾಡ್ ಒಂಜಿ ಮಲ್ಪರೆಂಡು. ಅಂಚ ಇನ್ಸ್ಟೆಂಟ್ ಸಿರ್ಲಾಕ್ ಕಾಂಡೆವು ಒಂತಾಂಡ. ಎಂಕಲ್ನ ಬಂಗಾರಿಗೆ ಎನ್ನ ಬ್ಯಾಗ್ ಬೋರ್ಡ್ಗೆ. ಸನು, ಇನ್ನಿತ ವಿಡಿಯೋ ತೋಡ್ದು ದಾದ ಅನ್ಪುಡು ಸನ್ವಿ? ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಹಾಂ, ಮಾತಲ್ಲ ಮಲ್ಪಲೆ. ತೀರ್ ದೂರ ಬಿದ್ದಾಡ್ದೀನಿ. ನಾನು ಚಿಕ್ಕಿನ ಅಂಗಿಗೆ ದಗತ್ತನಾರೆ. ಅಂದೆ ಇರೆಗತ್ತೆ ಇರೆ ಬುಡ್ಚೆ ಬೋಡೆ. ಹಾಂ, ಪಪ್ಪಡ ಪನ್ನಿ, ಬೇಗ ಬೇಗ ಪುಯ್ ಬನ್ನಿ. ಕಾತೊಂದುಲ್ಲೇರ್ ಪನ್ನಿ. ಅವಳು ಚಿಕ್ಕಿ ಪುಲಿ ಪನ್ನಿ. ಮೂಲ್ ತುಲೆ, ಕೆಮರ ತುಲೆ ಇಂಚಿ ಅದಾನ ಅಂಚಿನ ಬೋತ. ಆ ಏರಡ ಬನ್ನೋಡು, ಪಪ್ಪಡ ಬನ್ನೋಡು. ಪೋತ್ ಪನ್ನಿ ಪನ್ನಿ. ತಿಳಿ, ಎಂಕನ ಬಂಗಾರ ಬ್ಯಾಗ್ ಪಾಡೊಂದು ಸ್ಟೈಲ್ ಪೋಪೇರ್ತಿಲಿ. ಆ ಚಪ್ಪಲೆಲ್ಲ ಉಲೈ ಪಡಂ ಪೋಪಿನಿ. ಗೈಸ್, ಎಂಕಲ್ ಇತ್ತ ಪಿದಾಡಿಯಾ. ರಾಜರ್ ಬತ್ತಿರ್ತಿಲಿ, ರಾಜರನವಲ್ ಮಾಮು. ಮಸ್ತ್ ಜನ, ಮಸ್ತ್ ಜನ ಮನೆ ತಿಕ್ಕಿಯರು, ತಿಕ್ಕದ ಪನೊಂದುಲ್ಲೇರು. ರಾಜ ಇರುತ್ತೆ ಬರ್ಪಿನಿ ವಿಡಿಯೋ. ಅಂದ ಅಂಡ. ನಾನಂತ ಟ್ರೈ ಮಲ್ಪುಗ ಬರ್ರೆ. ನಾನಂತ ಮರಿಯಲ್ಲ ಅಂತ. ನಾನಂತ ಬರ್ತಾ ಬರ್ರೆ ಮರಿಯಲ್ಲ ತುಂದಾರಗಲ್ಲ. ಅರೆಗಲ್ಲ. ಎಂಕ್ಲೆಗ್ ಮರಿಯಲ್ಲಡೆ ಅಂತ ಬಿಸಿ ಆಪಿ. ಅಂದ್. ಅಂಚಾಯ್ತು ಅಂತ ನಡುಟು ಅಂತ ಫ್ರೀ ಬರ್ಕ. ಎಂಕಲ್ನ ಸ್ಟಾಫ್ ಪೋಯರ್ ಅಂಚನೆ ವೇದಮ್ಮ ಅಂದ್ರೆ ಲೆತ್ತೊಂದು ಸಾನು ಪೋಯ್. ಗೈಸ್, ಪೂರ ವೆಯ್ಟ್ ಮಂತೊಂದುಲ್ಲೇರು ರಾಜರೇನು. ಲೇಟ್. ಲೇಟ್. ಎಂಕಲ್ನ ಮೂಲು ತುಲೆ ಅವೆ ಮೊರಣಿ ವಿಡಿಯೋ ಪಾಡ್ದಿತ್ತತೆ ಅನ್ನ ಸಾನದ ಮೂಲದ ಟೆಂಟ್ ಪೂರ ಚೇಂಜ್ ಮಾಡಿ ಬರುತ್ತೆ ನಮ್ಮ. ಒಂದು ದ್ವಾರ ಚೇಂಜ್ ಆಪುನ ಅಂಚಿ ಸೈಡ್. ಅಂಚಿ ಸೈಡ್ ಪೋಪುಂಡು ಅಂಚ. ಅದೊಂಚೂರು ಲೇಟ್ ಆಂಡ್. ಪೂರ ಪಿರ ದೆತ್ತಿನತೆ ರಾಜರೇ ಪೋದು. ಅಂಚ ಇನ್ಸ್ಟಾಗ್ರಾಮ್ ಪೂರ ಸ್ಟೋರಿ ಪಾಡ್ದಿತ್ತೆ, ತೂದುಪ್ಪರ್ ನಿಕುಲು. ಅಂಚ. ಮತ್ತುಲೆ ಗಾಲಿ ಪಾತುನು. ಹಾ, ಅದ್ರಲ್ಲಿ ಪಾತಿರು ಈಗ ಬಂಗಾರ. ಸರಿ ಗೈಸ್, ಪೋಯಿತ್ತೆ ನಮ್ಮ ಸೀದಾ ಉದ್ಯಾವರಕ್ಕೆ ಪೋಯಿ ಹೋದು ಡ್ರೆಸ್ ಅದೇ ರಜರೆ. ನಮ್ಮಂತ ಶಾಪಿಂಗ್ ಚೂರು ಲೇಟ್. ನಮ್ಮ ಶಾಪಿಂಗ್. ಪೂರ ಚೂರು ಲೇಟ್, ಎಂಗಲ ಪೂರ ಲೇಟ್ ಅದ ರಜರೆ. ಟೈಮ್ ಆಯ್ಬೇಕು. ಟೈಮ್ ಅಂದ ಅಂಚು. ಸರಿ ಪೋಯ್. ಅಮ್ಮೇರು ನೆರೊಂದುಲ್ಲೇರು ಎಂಕ್ಲೆ ಚೆಕ್ ಎಂಚಿನ ಮೆರೆರೆ ಗೊತ್ತುಂಡ. ತೆಂಗಲ ಪೊಸತ್ತೆ. ಏ ಬಂದ್ಮೇಲೆ ಒಂದ್ಮಲೆ ಏತ್ ಕಾತರ್ದಿ ಗಂಟೆ ಕಾತ కొంచెం 10 ಗಂಟೆ ಒಂಜಿ ಬೇಲೆ ಉಂಡು. ಈ 10 ಗಂಟೆ ಪಿದಾಡ್ದ ಡ್ಯೂಟಿ ರಿಪೋರ್ಟ್ ಮಾಡ್ಬಿಜನ ವಿಷಯ ಬತ್ತು ಮಾರ್ರೆ. ದಾದ ಮಲ್ಪುನು ಎಂಕಲ್ ಒಂಚೂರು ಚೇಂಜ್ ಆಡತ್ತ ಅವ್ರು ಟೆಂಟ್ ಚೂರು ಗಿತ್ಪರ್ ಇತ್ತನ. ಸರಿ ಸರಿ ಉಂಟು. ಗೀತಕ್ಕ ಏತ್ ಕಾತರ್ ಗೀತಕ್ಕ? ಹುಡುಗಿ ಪಾಪ. ಅಯ್ಯೋ ದೇವರೇ, ದಾದ ಮಲ್ಪುನು? ಪಾರ್ದು ಲಾಸ್ ಅಂತದೆ. ಬೇಗ ಬತ್ತನ್ನಾಂಡ್, ಬೇಗ ಬತ್ತನ್ನ, ಬೇಗ ಬೋದು. ತೆಲ್ಪುಲೇದಿ ಇಂಚಿನದೆ ನಿಕ್ಲೆಗೆ ಎಂಗಲ್ ಒಂಜಿ ಹೊಸ ತಿತ್ತಲ ಗನ್ಪೋರ್ನೆ. ಯಾನ್ ಸಾನ್ವಿಡ ಪಾತೆರ. ಶಾಪಿಂಗ್. ಶಾಪಿಂಗ್ ನಮ್ಮ ಬೇಗ ಆಪುಂಡು ಗೀತಕ್ಕ. ಗೀತಕ್ಕ ಕೋಪ. ಅವು ಎಂಕುಲು ಒಂದು ಕಟ್ಪಾಡಿಗೆ ಬತ್ತ ಎಂಗಲ್ಲ ಕಿನ್ನಿ ಕುಟ್ಟಿದಿಲ್ಲ ಏನಂಜ ಕೇಳಿ ಉಲ್ಲ ಅಂದಿರ್ ದಾದ ಈ ಡೇಟ್ ಮಲ್ಪುನು. ಉರ್ಪುವ. ಊರ್ಪುನು ಆರ್ನ ಮಿತ್ತಿ ಅನ್ಕುಲ್ದೆ ಮಿತ್ತು. ಖುಷಿ ಆಗ್ಬಿಡ್ತಲ್ಲ. ಧನು ಒಂಜ ದೀರುನ ಕುಜಲ್ ಮಾರೆ. ಆಯ್ತು, ಹೆಲ್ಮೆಟ್ ಲ ಕುಲ್ಲು ಜಿಂದುಲ ಕುಲ್ಲುಜಿ ಮಾರೆ, ಟೊಪ್ಪಿಲ ಆಯನ ಮಂಡೆ. ಟೊಪ್ಪಿ ಮಲ್ಲ ಮಂಡ ಏನದಿ. ಆಯನ ಮಂಡೆ ಮಲ್ಲತ್ತು, ಆಯನ ಕುಜಲ ಆತು. ಎಂಕಲ್ನ ಪಿನ್ನಿ ಚಿಕ್ಕಿನ ಮಗಿನ ಬಗ್ಗೆ ಅನ್ಕೊಂಡು ಅದೇ ಮಲ್ಲ ಮಂಡೆ ಏನ ಮಲ್ಲ ಆಯ್ ಒಂಜಿ ಮಂಡೆ. ಬರಂದೆ ಕೋಡೆ ಪಾಪ ಹುಟ್ಟಾಗ ಬಾರಿ ಬಂಗ ಆತನ್ಗೆ ಬೇಜಾರು ಆತನೆ. ಇದು ನಮ್ಮ ಸ್ಟಾಲ್ಗೆ ಅಂಚ. ಆಯ್ತಡ ಪಟ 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 ಅಂತ. ಸರುಲ್ಲೆ. ಹುಷಾರ್ಲೆ. ಸರುಲ್ಲೆ ಗೈಸ್, ಎಂಕಲ್ಲು ಮಚಿರಿಗೆ ಬತ್ತ ಫಸ್ಟ್ ಕೊಂಚ ಒಣಸ್ ಮಂತದೆ ತೊನ್ ಪೋಯಿ ಇಂದೆ. ಅದೇ ಫಸ್ಟ್ ಕೊಂಚ ಒಣಸ್ ಮಂತದೆ ನಮ್ಮ ಹಂಗಿದೆ ತೊನ್ಗ. ಮಾರೆ ಬೊಕ್ಕ ತಾಕತ್ ಕೊಡುತ್ತ ಕುಲ್ಲರೆ. ಎನ್ನ ಅಮ್ಮೆರೆಗ್ ಮೇನ್ ಬೋರ್ಡ್, ಎನ್ನ ಅಮ್ಮೆರೆಗ್ ಮೇನ್ ಬೋರ್ಡ್ ತಾಕತ್. ಪ್ರಜ್ಞಾ ದಾದ ಮತ್ತೆ ಆರ್ಡರ್ ಅಂತ. ಬೊಂಡ ಶ್ರೀರೋಸ್ಟ್ ಬೊಕ್ಕ ಮೀನು ಪಂತಿಜೆ ತೂ ಹೊಡಿತೆ. ತೂಕ ಬತ್ತಿ ಬೊಕ್ಕ ಐಟಮ್ಸ್ ಪೂರ ತೋಚ್ಪಾವೆ. ಗೈಸ್, ಫೈನಲಿ ಬತ್ತಂಡು ಐಟಮ್ಸ್ ಬರ್ತಂಡು. ಅಮ್ಮ, ಚಮಚ ಬರ್ತದೆ. ಗೈಸ್, ಜುಲೈ ಬತ್ತ ದಾದದೆ ಪ್ರಜ್ಞಾ. ಹುಡುಗೆ ಏನ್ ಪೂಜೆ ಪನ್ಪಿ ಪಾಲೊಂಜಿ ಮೆಗ್ಗಿ. ಹಾ ಜೈ ಸನ ಕನಕನ ಅಂಗಿ ಕನಕನ. ಬಾಬಾ ರಶ್ ಎಂಚಿನ. ಅವ ಯಾನೆನ್ನು ಎಂಕುಲು ಆಜಿ ಗಂಟೆ ಉಂಟು ಕುಲ್ಲು ನೋವು ಉಂಟು. ಒಂತಲೆಗೆ ಐತೆ ಐದೊಟ್ಟು ಗುಂತ್ಲೆಗೆ ಇರ್ನಾತಿದ್ದೊಂಡತೆ ಅದು ಸಾನು ಅಮ್ಮ ತಿದ್ದೊಂಡು. ಗೈಸ್, ಅಮ್ಮನ್ ವೇಟ್ ಮಂತೊಂದುಲ್ಲ. ಬರ್ಚ್ ಬರ್ಚ್ ಈ ಲಾಗಿನೇ ಬರ್ಚಿ ಕೋಟದ. ಎನ್ನ ಅಮ್ಮೇರು ಪಾಪ ಅಮ್ಮನ ಬ್ಯಾಗ್ ತೊಂತುದೇ ಇರ್ತದೆ. ಇತ್ತೇನೆ ಬ್ಯಾಗ್ ಕೊಡ್ತಿರ್ದೆ ಪ್ರಜ್ಞಾ. ಅದ ಅಮ್ಮದಾದ ಬಾತ್ರೂಮು. ಬಾತ್ರೂಮ್ ದೆಕ್ಕೊಂದುಲ್ಲೆರಂದು ಕ್ಲೀನ್ ದಾರ ಏನಿರ್ದ ಹತ್ರ ಚೂರು ಕಷ್ಟ ಆಪುಂಡು. ಅಂದಂದಂದೆ ಕಂದಿಲ್ಲೀರು. ನಾವು ಕೈ ಎಂಚದ್ದು ಬೈದಿನ ಕೈ. ಈತ ಬರ್ತಗ ದಾನ ನಂಗೆ ತೂದು ಆತ್ವಾ ಅಂದು ಆತದಾನು ಅಮ್ಮಿ. ಆಯ್ತು, ಬಿದಡ್ ನಂದದಿ ಬಿಲ್ಲಿ. ಅಂದಂದು ಎನ್ನ ಒಂಜಿ ಆವಡ್ಯ ನಿನ್ನಾಯನ ಪೋಪಿನೈ ಎಂಚಿನಯ್ಯ ಅವಸ್ಥೆ. ಫುಲ್ ಜೋಸ್. ಅಮ್ಮಿ ಎಂಗಲ್ಲ ಸಾಂಬಾ ಬನ್ಲೆ ತೊಂದೆಂಗುಲ್ ಶಾಪಿಂಗ್ ಆತು. ಅಮ್ಮೇರೆ ಈರ್ ಪಂಡರ್ ಕೋಡೆ ಕೋಲಾದ ಕುಲ್ದು ಜಾಂದು ಗೊತ್ತಾಂಡೈತೆ ತುಯ್ಯರತ ಕುಲ್ಲಿನ. ಜೋಕುಲು ಅಂಚನೆ ಅದೇ ಎಲ್ಲಿಯ ಜೋಕುಲು ಅಂಚನೆ ಈ ಅಂಚನೆ ಮಾತಾಡ್ತಾರೆ. ಯಾನ್ ಮಂತೊಂತೇನೆ ಮಂಜ ಇಜ್ಜತೆ ಅಮ್ಮ. ತುಲಿ ಚಿಕ್ಕಿನ ಬೇಲೆ, ತುಲಿ ಚಿಕ್ಕಿನ ಬೇಲೆ ಏನೆಂದು ಸಾನಿನ ವಿರೋಡ್ ಬಲಿಬನ ಅತ್ತಿದೆ. ಪ್ರಜ್ಞೆ ಪ್ರಜ್ಞಾ ಪ್ರಜ್ಞಾ ಅವಳು ಅಂಗಿ ಪಾಡ್ದಿರತ್ತ ಬಾಲೆಗೆ ಬ್ಲೂ ಮೂಲ ಆಯ್ತ ಪ್ಯಾಂಟ್ ದೆರ್ದು ತೂಪಿಂದಿ. ಬಲೆ ಸಾನ್ವಿ, ಮಾಮನ ಅಂಗಿ ತಕ, ಮಾಮನ ಅಂಗಿ. ಗೈಸ್, ತುಲೆ ನನಗೂ ನೆಟ್ ಪೂರ ಸೆಲೆಕ್ಷನ್ ಆವೊಂದುಂಡು. ಓ ಕಲರ್ ಅಂದ್ ಗೊತ್ತು ಈಗೆಲ್ಲ ಸಾನ್ ಬಾಬಾ ಅಂತುಲೆ. ಗೈಸ್, ದಿಯಾ ಇರ್ ದಾದ ಅನ್ಪುನಿಯ ಸಾನ್ವಿ ಆ ಗೊಮ್ಮೆ ಮರತು ಪೋವಪ್ಪು ಜರ ಅನ್ನದೆ. ಸೆಕೆಂಡ್ ಕೊರ್ಲೆ, ಸೆಕೆಂಡ್ ಕೊರ್ಲಿಗೆ ಸೆಕೆಂಡ್. ಗೈಸ್, ತುಲೆ ಸಾನ್ವಿನ ಫ್ರೆಂಡ್ಸ್ ನಕುಲ್, ಸಾನ್ವಿನ ಫ್ರೆಂಡ್ಸ್ ಒಂದು ಎಂಚಿನಯ್ಯ ಬೋರ್ ಮಂಡೆ ಆತನತ ಫ್ರೆಂಡ್. ಅವಲ ಬೋರ್ ಮಂಡೆ ಆತನ ಒಂದುಲ ಪೂರ ಬೋರ್ ಮಂಡೆ ಆತ ಎಲ್ಲ ಧನುಷರ್ನ ಮದ್ಮೆದ ಆಂಡತ ಧನುಷ. ಈತಂಜಿ ಮದ್ರಂಗಿದ ಸೆಲೆಕ್ಷನ್ ಮಂಡೆದ ಗಿರ್ಮು ಮದ್ರಂಗಿಗೆ ಕೆಲವು ದೆತ್ತ ಪಾಡ್ದೆ ಇರ್ತುಲಿ ಅಲ್ಲ ಇಂಚಿನ ಪೂರ ಕಲರ್ ಶೋ ಕಲ ಅಂಚಿನ. ಹಾ ಅಂಚಿನ ಅಂಚಿನ ಬಾರಿ ಶೋರ್ತದೆ ಬರ್ಚಿ. ಅಲ್ಲ ಅವ ಹಾಕ್ತಾನೆ ಒಮ್ಮೆ ಟ್ರೈ ಮಾಡ್ತಾನೆ. ಅಮ್ಮ ಈರ್ನ ಚೂಡಿದಾರದಲ್ಲ ಕೊಂಡಿ ಅಮ್ಮ ಅದೇ ಚೂಡಿದಾರದಲ್ಲಕ್ಕ ಜನ ಅಮ್ಮೇರು ಕನ್ನಡಿ ನಾಡೊಂದು ಪೋಯರು ಕನ್ನಡಿ ನಾಡು ಅಲ್ಲ ಅಲ್ಲ ತೂಗಿ ಎಂಚಿನ ಸ್ಟೈಲಿಯ ಶೇ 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 ಎಂಚ ಎಡಬ್ಜಾ ಬೇತ್ ಬೇತಾವ ಕಲರ್ ಕಲರ್ ಬೇತೆ ತುಕ ಕಲರ್ ಡಲ್ಲ ಅಣ್ಣ ಅಂತೆ ಸೈಜ್ ಆವ್ ಸೈಜ್ ಅಂದ್ ಸೈಜ್ ಆವ್ ಎಂಚ ಡ್ಯಾನ್ಸ್ ಎಂಚ ಅಂತೀನಿ. ಒಂದು ಕಣ್ಣಿಗೆ ತೋಜಿಂಡ ಕೂಡ ಒಂದಕ್ಕೆ ಕಡು ಬುಲ್ತೀನಿ ಹಂಗಿದೆ ತನಕ ಫ್ರಾಕ್ ತನಕ ಸೀರೆ ತಂಗಿ ಸೀರೆ ತಂಗಿ ಗೈಸ್ತಲ್ಲಿ ಒಂದೇನು ತೂದು ಬಟರ್ಫ್ಲೈ ಪೂರ ತೂದು ಗೈಸ್ತಲ್ಲಿ ಸಾನ್ವಿಗೆ ಒಂದ ಅವಿಗೆ ಡ್ರೆಸ್ ಸಾನ್ವಿ ಇಂಚಿದಾಗ್ಲಿ ಒಂದಿಂಗೆ ಒಂದು ಆ ಡ್ರೆಸ್ ಮದ್ಮೆಗ್ ಮಮ್ಮೆಗ ಏನು ಬತ್ತಂಬ ಇದೆ ಎಂಚುಂಡಿ ಡ್ರೆಸ್ ಕೂಡ ಆಂಟಿ ಹೌದು. ಅವನಿಗೆ ಇಡೀ ಆಯ್ತಾ ಅವನದ್ದು. ಒಂದು ಡ್ರೆಸ್ ಪಾಡೊಂದುಲ್ಲೇರಂಗಲ್ಲ ಸಾನು ಫೈನಲ್ ಮಲ್ಪುವಲ್ಲ ಫೈನಲ್ ಅವ್ವೇ ಆವ ಅಂದಿತ್ತೆ ಮದುವೆಗೆ ಎಂಚಿ ನಮಸ್ತೆ ಸರಿ ಆಪುಂಡ ಬ್ಲ್ಯಾಕ್ ಕಲರ್ ದೊಡ್ಡ ಪೊರ್ಚಿ ಪನ್ಪೇರ ಅಂದು ಬೇತ ಕಲರ್ ದೆಪ್ಪುಗ ಬಾಬಾ ಬೇತ ಕಲರ್ ಆವ ಬ್ಲ್ಯಾಕ್ ದೊಡ್ಡ ಬೊಚ್ಚು ಪನ್ಪೇರು ಅವೇ ಮೂಲ್ತುಲೆ ಓಯ್ ಬಾಬಾ ಓಯ್ ಏ ಪ್ರಮೋದ ಚಿಕನ್ ಎಡಂಡ చెప్పరండత ಆವತ್ತಾ ಹಾಂ ಬೈ ಬಲೆ ಬಲೆ ಗೈಸ್ ಗೀತಾ ಕನಕಲ್ನ ಸೀರೆ ಸೆಲೆಕ್ಷನ್ ಒಂದುಂಡು. ಓ ಸೀರೆ ಅವಿ ಅಮ್ಮ ಕೆಂಪು ಕಲರ್ದ ಅವಿ ಎಡಜ ಕೆಂಪು ಕಲರ್ ಸಾರಿ ವೇರ್ ಮಾಡ್ತಾರೆ. ಗೈಸ್ ಅಮ್ಮ ತೂಪೇರು ಲೆವೆಲ್ ಅಮ್ಮಗೆ ಸೀರೆ ತಾನ ಹೌದಾ ಲಾಸ್ಟ್ ಟೈಮ್ ರಾಜೀವ್ ತೂ ಅಂತೀರದ ಈ ಸತಿ ಅಮ್ಮೇರು ತೂಪೇರು ತುಲೆ ರಡ್ಡ್ ಕಿಸೆ ಕೈ ಪಾಡೊಂದು ತೂಪೇರು ಮಲ್ಲ ಸ್ಟೈಲ್ ಸೂಪರ್ ಆತ ಭಾರಿ ಆಗ್ತದೆ. First one cancel ಈ ತಕ್ಕ ಇಷ್ಟ ಆಯ್ತು ಈ ತಕ್ಕ ಇಷ್ಟ ಆಯ್ತು ಡಾರ್ಕ್ ಕಲರ್ ಅಣ್ಣ ಜೈ ಕುಡೊಂಜಿ ತೂಕ ಕುಡೊಂಚಿ ಕಂತಿರ್ತುಲೆ ನೀರುಳ್ಳಿ ಕಲರ್ ಆತ ಒಂದು ಬಾರಿ ಶೋಕು ಮಾತ್ರ ಕಲರ್ ಇಷ್ಟ ಆಪುನ. ವೀರವನಿತೆ ಓಬವ್ವಲ್ಲ ಕಚ್ಚ ಕಟ್ಟದೀರ್ ಓ ಒಂದೊಂದು ಶೋಕ್ ಉಂಡಿ ಅಮ್ಮ super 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 next one ಹಾಕ್ತೀನಿ. ಎಂಚ ತೋಜಿನ್ ಪಾಪ ನಮ್ಮೇರು ಬರ ಪೋಯಿ ಯಾವ ಯಾವ ಸೂಟ ಬರೋದಿಲ್ಲ ಎಡ್ಡೆಜ ಎಡ್ಡೆ ಉಂಡತಿ ಯಾವ ಯಮ್ಮ ಯಾವುದು ಅಂದ ಕೂಡ ಅಂತೀರಲ್ಲ ಒಂದಿಲ್ಲ ಬಾರಿ ಪೊರ್ಲು ತೋಚು ಒಂದು ಪಾರ ಪೊರ್ಲು ಒಂದು ಇಜ್ಜಿಗೆ ರಿಜೆಕ್ಟ್ ರಿಜೆಕ್ಟ್ ಅವು ರಡ್ನೆ ತಾನೆ ಅವ ಅಂದ ಅನಿಸುನೆ. ಅಂದ ಅಂದ್ ರಡ್ನೆ ತಾನೆ ಅವಿ. ಆ ಸೈಡ್ ಈ ಸೈಡ್ ಕಂಪೇರ್ ಮಾಡುವಲ್ಲ. ಹಾ ಹಾ. ಹಾ, ಅದು ತಗೊಂಡು ಸೆಕೆಂಡ್ ಒನ್. ಓ, ವಂಚಿದಾವ ಇಂಚಿದಾವ. ಒಂದು ಫೈಲ್ ಆಗುವ. ಸೈಡ್ the ಈ ಸೈಡ್ the right the. ಹಾ ಹಾ, ಸರಿ ಆವತ್ತೆ ಅಮ್ಮ. ಆತಾ. ಇಷ್ಟ ಆಯ್ತಲ್ಲ? ಐದು ಕಾಸ್ಟ್ಲಿ ಬೋಡ. ಅಲ್ಲಿ ಏನಾಗುತ್ತೆ ನೋಡಿ. ಇರ್ಲಿ ಅಲ್ಲ, ಒಂದು ಲಾಯ್ಕ್ ಉಂಟು. ಈ ಅಕಲೇನ್ ತೂತಾರತ್ತ ತುತ್ತು ದಿನ, ಅಕಲೇನ್ ತೂತಾರತ್ತ ತುತ್ತು ದಿನ ಅಂಚನೆ ತೋಜುಂಡು. ಅಕಲೇನ್ ಮುರಣಿ ತೂತಾರತೆ ಅಂಚನೆ ತೋಜುಡು. ಇದು ಚೆನ್ನಾಗಿದೆ. ಚಂದ ಉಂಟು. ಮತ್ತೆ ಪಲ್ಲು ಒಳ್ಳೆ ಗ್ರ್ಯಾಂಡ್ ಡಿಸೈನ್. ಐಕ್ ನನ್ನ ಒಂದು ಗೊಂಡಿ ಪೂರ ದೀವಡು. ಗೈಸ್, ಎನ್ನ ಅಮ್ಮನ ನಲ್ಲ ಆತಜಿ ಎಂಗುಲ್ ಬಂಜಿ ಜಿಂಜ ಅದು ಪೂರ ಬತ್ತ ಅದೇ. ಒಂಜಿ ಜನಕ್ಕೆ ಪಂಡೆ ದಾದ ಜಿಂಜೆ ಪಂಡೆ ಬೆಚ್ಚಾಂಡ್. ಪ್ರಜ್ಞಾ, ಒಟ್ಟು ಕೊಂಚ ಅಂದಾಜು ಏತು ಸೀರೆ ತುಯ್ಯಾರ ನಿಕುಲು? ಲೆಕ್ಕ ಇಜ್ಜ? ಅತ್ತು ಮೊದಲಾಗ ಊರನಿಗೆಲ್ಲ ಗುರ್ತಾಪುನ ಅಂದು. ಅಂದ್ ನಮ್ಮಂತ ಬಂಜಿ ಪೂರ ಗಟ್ಟಿ ಮಂತ್ ಬತ್ತ ಎಂಗಲ್ಲ ಸಾನ್ ಬಾಬಾ ಗುಡ್ಡು ಬಿಸ್ಕಿಟ್ ತಿನ್ಪೇರ್ತಲೆ. ಮಂಡೆ ಬೆಚ್ಚ. ಹಾ, ಎಂಕುಲು ಎಂಕುಲು ಯಾನ್ ಅಮ್ಮೇರು ಮೇರು ಪೂರ ಗಟ್ಟಿ ತಿನ್ ಬತ್ತಾತೆ. ಹಾ ರಾಜರೇ, ಗಟ್ಟಿ ತಿಂದು ಬತ್ತ ನಮ್ಮ ಇರ್ನ ಮಾಮಿನ ಒಂಜಿ ಸೆಲೆಕ್ಷನ್ ಒಂದು ಇಜ್ಜತೆ ಇತ್ತೆ. ಫಸ್ಟ್ ದೇಕ್ 7 ಮಾರ್ಕ್. ಹಾ. ಸೆಕೆಂಡ್ ದೇಕ್ 8.5 ಮಾರ್ಕ್. ಹಾ. ನೆಕ್ಲ 7 ಮಾರ್ಕ್. ಏಲ್ ಮಾರ್ಕ್. ಒಂದು ಕಲರ್ ರೆಡ್ ಉಂಡು ಅಂಡ ಪ್ಯಾಟರ್ನ್ ಚೂರು ಓಲ್ಡ್ ಆಂಡ್. ಮೂಲು ಒಂಜಿ ಕಾರ್ಡ್ ಹೋಯ್ತಾನೆ ಬರುವಾಗ. ಗೊತ್ತದ ಒಯ್ಪ್ಲಿಗೆ. ಒಂಜಿ ಚಾಲೆಂಜ್ ಮಾಡಿ ಒಂಜಿ ಕಾರ್ಡ್ ಹೋಯ್ತಾನೆ ಬರುವಾಗ ಅಲ್ಲ, ಒಂಜಿ ಕಾರ್ಡ್. ಎನ್ನ ಪಾಪ ಅಮ್ಮೇರ್ ತುಲದಿ ಪ್ರಜ್ಞಾ ಆರು ಒರಿಯೇ ಕುದೊಂದಿರ ಅವ್ರು. ಯಾರು ಅಲ್ಪ ಹಾಕೊಂಬತ್ತೀನಿ. ಪಪ್ಪಲ್ಲಿ ಇಂಚಿ ಬರ್ರನ್ನೆ ಇಡೆ ಬರ್ರನ್ನೆ ಲತೊಂಬಲೆ ಪಪ್ಪ ಲತಾ ಅಲ್ಲೇ. ಗೈಸ್, ಫೈನಲಿ ಕೂಡ ಅವೇನೆ ತೂವೊಂದುಲ್ಲಿ ರೆಕಾರ್ಡ್ ತುತ್ತಾ ಇದ್ದೀನಿ ನಾನೇ ತೂವೊಂದುಲ್ಲಿ ಇರ್ತಲೆ. ಒಂಜಿ ರೇಟ್ ಕೊರ್ರೆ ಕೂಡ ಒಂಜಿ ಜನ ಬತ್ತೀರ್ ಸೀರೆದ ರೇಟ್ ಕೊರ್ರೆ. ಒಂದು ಇರೇಗ್ ಒಂದೆಟ್ಟು ಮನಸ್ಸಿಜ್ಜಾ? ದಪ್ಪ ದಪ್ಪ ಉಂಡಾ? ಒಂಜಿ ಒಂಜಿ ದಿನಕ್ಕೆ ಮಾಡ ಸೀರೆಯನ್ನು ಒಂಜಿ ದಿನ ಮಾಡುವ ಏನು ಪೊಡಿ ಮಾಡುವ. ವಾರ್ ಸ್ಟಾರ್ಟ್ ಆಪಿಲಕ್ಕೊಂಡು ಪ್ರಜ್ಞಾ, ಇಸ್ರೇಲ್ ಬೊಕ್ಕ ಇರಾನ್ ಬೊಕ್ಕ. ಮಗಲು ಬಡವನು. ಏರು? ಬಡಾತನ್ ಬಡಾತನ್. ಬಡ ತಿನ್ನದೆ ಬಡ. ಸರಿ ಸೀರೆ ಆವಡು. ಮತ್ತೆ ಏತು ಶೋಕ್ ಉಂಡು ಸೀರೆ, ಸೂಪರ್ ಸೂಪರ್ ಉಂಟು. ಎಕ್ಕಡೊಂದು ಎಡ್ಡಂಡು ಬಂಡೆ ಎಕ್ಕಡೊಂದು ಎಡ್ಡಂಡು ಅದೇ ಒಂದು ಆತ ಎಡ್ಡಂಡು ಅವು ದಿನ ಒಂದು.